ಈ ಬರ್ಸದ ಟೈಮ್ ಪಿದೆ ತಿರುಗಿರ ಪೋಪು ನಂಚಿನೊಂಜಿ ಖುಷಿಯೇ ಬೇತೆಪ್ಪುಂಡು. ನಮಸ್ಕಾರ ಮಾತೆರೆಗ್ಲ ಎಂಕ್ಲು ಇನ್ನಿಕ್ಲೆಗಾದಂಜಿ ನಮ್ಮ ಉಡುಪಿ ಬಾರಿ ಪುದರ್ ಪೋಯಿನಂಚಿನ ಒಂಜಿ ಪ್ಲೇಸ್ಗೆ ಬೈದ ಅವು ಓ ಪಂಡ ವರಂಗ ಜೈನ ಬಸದಿ. ನಮ್ಮ ಆಗುಂಬೆ ಪೋಪು ನಂಚಿನ ರೋಡ್ ಪೋನಾಗ ಆಗುಂಬೆ ಪಂಡ ಒಂಜಿ ಅಜಕಾರ ಕಡತದ ಹೈಬ್ರಿಡ್ ದೊಂಬೆ ಎಂಕ್ಲಿಗೊಂದು ವರಂಗ ಪನ್ಪುನ ಒಂಜಿ ಪ್ಲೇಸ್ ತಿಕ್ಕೊಂಡು ಬಾರಿ ಒಂಜಿ ಶೋಕದ ಪ್ಲೇಸ್ ಎಂಕ್ಲಿಗೆ ಪದೊಟ್ಟು ವರ್ಣನೆ ಮಲ್ಪರ ಒಂಜಿ ದಾಯ ಪಂಡ ಮೂಲೆ ಪೂರ ಪದೊಟ್ಟು ವರ್ಣನೆ ಮಲ್ತ ನಿಕ್ಲು ವಿಡಿಯೋ ಏಪ ತೂಪರ್ ಫುಲ್ ವಿಡಿಯೋ ತೂಲೆ ಎಂಕ್ಲಿಕ್ಲೆ ಪ್ರತಿ ಒಂಜಿ ಡೀಟೇಲ್ ಆದ ಇನ್ಫಾರ್ಮೇಶನ್ ಕೋರ್ಪ. ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪರ ಮೊದ ಪಡೆ. ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ನಮ್ಮ ಇನಿ ವರಂಗ ಜೈನ ಬಸದಿಗೆ ಪಿದಾರ್ದ ಕಾರ್ಡ್ ಒಂಜಿ ಮುಲ್ತ ಒಂಜಿ ಕಂಪ್ಲೀಟ್ ಲಾಗ್ ಮಲ್ಪ ಬೊಕ್ಕ ಕುಡೊಂಜಿ ಪ್ಲೇಸ್ ಪಾಯರ್ ಉಂಡದ ಕೊಡೊಂಜಿ ಪ್ಲೇಸ್ ಪಾಯರ್ ಉಂಡ ಓಲ್ ಪಂಡ ಇತ್ತೆ ಒನ್ ಪೂಜಾ ಬೊಕ್ಕ ಪೂಜೆ. ಸೊ ಫುಲ್ ವಿಡಿಯೋ ಅಂತೂ ಫುಲ್ ಎಂಟರ್ಟೈನಿಂಗ್ ಅದಪ್ಪೊಂದು ನಮ್ಮೊಟ್ಟಿಗೆ ನಮ್ಮ ಒಂಜಿ ಕಂಪನಿಗೆ ಅಶ್ವಿನ್ ಬೈಸ್ ಪಂಪ್ ಅಂತ ಕುಲ್ದೇರು ಪಿರಾಡ್ ಮಿಸ್ಟರ್ ತೇಜಸ್ ಎಂಕಲ ಲಾಗ್ಡಿ ಈ ಲಾಗ್ಡ್ ಒಂಜಿ ಆಕ್ಟಿವ್ ಆದ ಪಾರ್ಟಿಸಿಪೇಟ್ ಮಲ್ಪರೆ ರಡ್ಜನ ಬೈದೇರು ನಮ್ಮ ಸೀದಾ ಪೋಯ್ ಗಾಯ್ಸ್, ಡೋಂಟ್ ವೇಸ್ಟ್ ಎನಿ ಟೈಮ್. ಅಂತೂ ಇಂತೂ ಇಂಕೆಲ್ಲ ಜರ್ನಿ ಸ್ಟಾರ್ಟ್ ಮಾಡ್ಕೊಂಡ ಗಾಡಿ ಪೋನಗನೆ ಬಂತೆ ಬರ್ಸಂತೆ ಕಮ್ಮಿತ್ತಿ ನಡೆದವರ ಪ್ರತಿಯೊಂದು ನೇಚರ್ದ ಇಂಚಿನ ಗ್ಲಿಮ್ಸ್ ಉಂಡು ಪೂರ ಕ್ಯಾಪ್ಚರ್ ಮಲ್ತೊಂದು ಎಂಜಾಯ್ ಮಲ್ತೊಂದು ಪೋಯ. ಕಾಂಡೆ ಇಂಕ್ಲು ಬೇಗ ಲಕ್ಕದು ಪೋಯಿ ನಡೆದವರ ಇಂಕ್ಲಿ ಜೋರು ಬಡ ಅಂತುಂಡು. ಅಂಚ ಬೆಳ್ಮಂದ ಒಂಜಿ ಶಾಂತಿ ಸಾಗರ್ ಬಂಟ್ನ ಹೋಟೆಲ್ ಉಂತಾದೆ ಅಲ್ಪ ಇಂಕಲು ಪೋದು ಅಂತ ಚಾ ತಿಂಡಿ ಮತ ಮಲ್ತೊಂದು ಆನಿದ ಪ್ಲಾನ್ಸ್ ಎಂಚ ಮಲ್ಪುನು ದಾದ ಕತೆ ಪಂದು ಪೂರ ಡಿಸ್ಕಸ್ ಮಲ್ತೊಂದು ಪಿರ ಇಂಕಲು ಗಾಡಿ ಕುಲ್ಲೇರೆ ಪೋಯ. ಪಿರ ಗಾಡಿ ಡಿಂಚನೆ ಕುಲ್ಲೊಂದು ಪಾತಿರೊಂದು ಏಪ ಇಂಕ್ಲು ವರಂಗಗೆ ರೀಚ್ ಆಯ ಪಂದು ಇಂಕ್ಲಿಗೆ ಗೊತ್ತಾಯ್ಜಿ. ಫೈನಲಿ ನಮ್ಮ ರೀಚ್ ಆಯ. ಎಂಚೆತ್ತೇನೆ ಎಕ್ಸ್ಪೀರಿಯನ್ಸ್ ರೋಡ್ದ ಬಸ್ ಅಂತ ರೋಡ್ದ ಪಂಡ್ರೆ ಇಜ್ಜಿ ಸೂಪರ್ ನಿಕ್ಲೆ ಬರ್ಪುನಂಡ ಈ ಟೈಮ್ ಮಾನ್ಸೂನ್ ಟೈಮ್ ನಿಕ್ಲಿ ಇಂಚಿ ಬರೋಡ್ಲಿ ದಯಪಂಡ ಒಂಜಿ ಆ ಕಾಡು ಗುಡ್ಡ ಕಾಡ್ದ ನನ್ನೊಟ್ಟು ಬರ್ಪುನು ಆ ಬರ್ಸ ಮಾತ ಬನ್ನಾಗ ಮೈಂದು ಮಾತ ಲಕ್ನಾಗ ಸೂಪರ್ ತೋಜುಂಡು ಮಾರ್ಗ ಕಾರ್ದವಲೇ ವಿಡಿಯೋ ಮಾತಂದುಲ್ಲ ನಿಕ್ಲೆ ಇನ್ನೊಂದು ದಯ ಪಂಡ ಆತು ಜೋರು ಬರ್ಸೊಂಡು ಒಂಚೂರು ಬರ್ಸ ಕಮ್ಮಿ ಆಯ್ರೆ ಕಾತೊಂದುಲ್ಲ. ಗ್ಯಾರೇಜ್ ಪೊಯ್ ಬರ್ಸ ಬರ್ಪಿನದು ನಾನು ಎತ್ತೋಡು ನಿಜಪ್ಪ. ಫೈನಲಿ ಬರ್ಸ ಅಂತ ಬಿಡ್ಲವೆ ಈಗ ನಮ್ಮ ಎತ್ತ ಜರ್ನಿ ಕಂಟಿನ್ಯೂ ಮಲ್ತೊಂದುಲ್ಲ ಒಂದುಲ್ಲ ಜನ ಅಲ್ಲರದ ಮುಂದಾಗಿ ಲಾಸ್ಟಿಗೆ ಇಬ್ರು ಹೋಗಿ ಆಮೇಲೆ ಎಲ್ಲ 3 ಜನ ಕೂತೀರಿ ಹೋಗಿ ಆಮೇಲೆ ಎಲ್ಲ 3 experience guys.
ಕುಂತು ಬತ್ತಿನಿ ದಡಕ್ಕೆ ನಮ್ಮ ಒಂಜಿ ಬೋಟ್ ಜರ್ನಿ ಸೂಪರ್ ಅದ ಆಂಡ್ ಸೊ ನಿಕುಲ್ ತೂದುಪ್ಪರ್ ಬೋಟ್ ಜರ್ನಿ ಎಂಕುಲ್ಲ ಪಾತೆರ್ದಿಜ ಅತ್ ಮೈಕ್ ದಾಲ ಯೂಸ್ ಮಲ್ದಿಜ ದಾಯಪಂಡ ಅಲ್ಪ ಕೆಲವು ಥಿಂಗ್ಸ್ ಪ್ರೊಹಿಬಿಟೆಡ್ ಇಂದ ಇತ್ತನ್ ಅದ ಕರೆಕ್ಟ್ ಬೊಕ್ಕ ಒಂದು ಬಸದಿ 12th ಸೆಂಚುರಿ ಕಟ್ಟದಿನ ಕೆರೆ ಬಸದಿ ಅದರ 15ನೇ ಸೆಂಚುರಿ ಕಟ್ಟದಿನ ಚನಾಲ್ ತೀರ್ಥಂಕರ ನಕ್ಲೇನ ಒಂಜಿ ಬಸದಿಯೋ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅವೆ ಸತ್ಯ ಪನ್ಪೆ ಬೋಟ್ ಎಂಕುಲ್ ಒಂಜಿ ಬೈದ ಇಂಕ್ಲೆಗ ಬೋಟ್ ಒಂಚೂರು ಟಿಲ್ಟನಾಗ ಒಂತೆ ಪೋಡಿಗ ಅನ್ನತೆ ತೇಜಸ್ ಒಂಚೂರು ಪೋಡಿ ಹಾಗೆ ಅಂತ ಧೈರ್ಯ ಕೊಡ್ತು ಗುಲ್ಲ ಇನ್ನು ನಮ್ಮ ಒಂಜಿ ಎಡ್ಡೆ ನಮ್ಮ ಉಡುಪಿ ಕುಡ್ಲಾಡ್ ಮತ್ತೆ ಇಂಚಿನ ಮತ್ತೆ ಪ್ಲೇಸಸ್ ಇಪ್ಪನಾಗ ನಮ್ಮ ಸಾಧಾರಣ ಮಾಲ್ಡೀವ್ಸ್ ಅಂಚಿ ಇಂಚಿ ನಮ್ಮ ಬಂಡೆ ನಮ್ಮತ್ತು ಪಂಡ ಬೇತಗಳು ಬೋಪೇರು ಇಂಚಿನ ಮತ್ತೆ ಎಕ್ಸ್ಪ್ಲೋರ್ ಮಾಡ್ತಿಕ್ಕನಾಗ ಆ ರೋಡ್ ಕೈತಲ್ಡಿ ಉಂಡು ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಪಾರ್ದ ನಿಕ್ಲೆ ಡೌಟ್ಸ್ ಇತ್ತು ಅಲ್ಪ ಚೆಕ್ ಮಲ್ಪ್ಲೆ ಒಂಜಿ ದಿನ ಬಲ್ಲೆ ಮಾತ್ರ ಒಂಜಿ ಲೈಟ್ ಮಾನ್ಸೂನ್ ಉಪ್ಪುನ ಬಲ್ಲೆ ಜಾಸ್ತಿ ವರ್ಷ ಉಪ್ಪುನ ಬತ್ತುಂಡ ಕೊಡೆ ಬತ್ತೊಂದು ಅಥವಾ ರೈನ್ ಕೋಟ್ ಪಾರ್ದು ಪೋಂಡ ನಂಗೆ ಆ ಫೀಲ್ ತಿಕ್ಕುಜಿ ಈ ದೇವರ ಒಂಜಿ ಭಕ್ತಿಗಳು ಒಂಜಿ ಎಡ್ಡೆ ಪ್ಲೇಸ್ ಉಂಡು ಲಾಸ್ಟ್ ಟೈಮ್ ವಿಡಿಯೋ ಮಲ್ದಿನ ತೂದಿಪ್ಪಾರು ನಮ್ಮ ಕಾರ್ಕಳದ ಎತ್ತ ಬಸದಿದ ಸೇಮ್ ಅಂಚಿನ ಸ್ಟ್ರಕ್ಚರ್ಸ್ ಮಾತ್ರ ಅವು 14th ಸೆಂಚುರಿ ಕಟ್ಟಿದಿನ 12th ಸೆಂಚುರಿ ಕಟ್ಟಿದಿನ ಅಂದ್ ಆ ಟೈಮ್ ಉಡ್ಲ ಇಂಚಿನ ಮಾತ ಕನ್ಸ್ಟ್ರಕ್ಷನ್ಸ್ ಮಾತ ತೂಲೆ ನಮ್ಮ ಇಮ್ಯಾಜಿನ್ ಮಲ್ಪರ್ನೆ ಸಾಧ್ಯ ಆತಾತ ಮಲ್ಲ ಕಲ್ಲು ನೆಂಚ ಕಂದೆರಿಂದೆ ಒಂದು ಯಕ್ಷ ಪ್ರಶ್ನೆ ಸತ್ಯ ಅಲ್ಲ ಸೊ ಇನಿ ನಮ್ಮ ವರಂಗ ಜೈನ ಬಸದಿಗೆ ಪೋಯ ಅಲ್ಪ ಅಂತ ಎಕ್ಸ್ಪ್ಲೋರ್ ಮಲ್ತಾ ಒಂಜಿ ಎಡ್ಡೆ ಡಿವೋಷನಲ್ ಫೀಲ್ ತಿಕ್ಕ ನಡೆಪೋದು ಅಂಚನೆ ಒಂಜಿ ಎಡ್ಡೆ ಟೂರಿಸಮ್ ಪ್ಲೇಸ್ಲ ಸೊ ಒಂಜಿ ಬಾರಿ ಖುಷಿಯಾನ ಎಂಕ್ಲೆ ಪೋದು ಸೊ ಎಂಕ್ಲೆಂಗೆ ಇನಿ ಒಂಜಿ ವಿಡಿಯೋದ ಒಂಜಿ ಸ್ಪಾನ್ಸರ್ ಮೇರ್ನ ಕಾರ್ಡಿನಿ ಬರ್ತದ ಅಂತ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಮಲ್ತಾ ಅಂಚನೆ ಎಂಕಲ್ ಒಂಜಿ ವಿಡಿಯೋಗ್ರಾಫರ್ ಇನಿ ಪಿರವಡ್ತುಲು ಎಲ್ಲೇರು ಯಸ್ ತೇಜಸ್ ಒಂಜಿ ಶೂಟ್ ಮಂದೇರು ಮಸ್ತ್ ಬಂಡ ಮಸ್ತ್ ಅನ್ಎಕ್ಸ್ಪ್ಲೋರ್ಡ್ ಜಾಗ ಮಾತ ಉಂಡು ಕುಂದ ಲೈಕ್ ಉಡುಪಿ ಮ್ಯಾಂಗ್ಳೂರ್ ಅವಡೆ ನೀಕ್ ನಮ್ಮ ಪಿದೆ ಕೇರಳ ಅಂಚಿಂಚಿ ಮಾತ ಪೋದು ಅಲ್ಲೇ ಪೋಯಿ ಇಡೆ ಪೋಯಿ ಪನ್ಪುನೆಡ್ದು ಫಸ್ಟ್ ನಮ್ಮ ಮೂಲ್ ತಿರುಗ ಕೆಲವು ಜಾಗ ಉಂಡು ಅಂದ್ ಕೆಲವು ಜಾಗ ಉಂಡು ಬತ್ತಿನ ಮಾರ್ಗಲ ಮಾತ ಲೈಕ್ ಸೆಟ್ ಉಂಡು ಲೈಕ್ ಮಾನ್ಸೂನ್ ಐನೇರ್ದ ಹತ್ರ ನೆಕ್ಸ್ಟ್ ಲೆವೆಲ್ ಒಂಜಿ ಫೀಲ್ ಉಂಡು ಒಂಜಿ ಗ್ರೀನರಿ ಪನ್ಪಿನ ಆಸಮ್ ಅತ ಅವು ನಿಕ್ಲೆ ಬತ್ತದೆ ಫೀಲ್ ಮಲ್ಪೋಡು ವಿಡಿಯೋ ನಿಕ್ಲೆ ಖಾಲಿ ತೂವಲಿ ಅಂಡ ಬತ್ತದೆ ಫೀಲ್ ಮಲ್ಪೋಡು ಅಂಡ ಇಂಚಿನ ಪ್ಲೇಸ್ ಎಕ್ಸ್ಪ್ಲೋರ್ ಮಲ್ಪೋಲೆ ಸೊ ಇಂಚಿನ ನನಾತ್ ವಿಡಿಯೋಸ್ ನಿಕ್ಲೆ ಬಾ ನೆಕ್ಸ್ಟ್ ವಿಡಿಯೋ ಒಂಜಿ ಬರ್ರ ಉಂಡು ಆಸ್ ಯೂಶುವಲ್ ಇಂಕ್ಲು ಮೆನ್ಷನ್ ಮಲ್ತಿ ಲೆಕ್ಕನೆ ಓಲ್ ಇಂಚಿನ ಬಂದ ನೆಕ್ಸ್ಟ್ ವಿಡಿಯೋ ನಿಕ್ಲು ಮೆನ್ಷನ್ ಮಲ್ಪ ಬಾರಿ ಅಡ್ಡೆ ಪ್ಲೇಸ್ ಸೊ ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ಕಾತೊಂದು ಪ್ಲೇ ಒಂದು ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪಡೆ ಬಾಯ್ ಗೈಸ್ ಬಾಯ್ ಸೈನಿಂಗ್ ಆಫ್ ಫ್ರಮ್ ವರಂಗ.